ನಮಸ್ಕಾರ ಮಾತೆರೆಗಳ ವೆಲ್ಕಮ್ ಬ್ಯಾಕ್ ಟು ದಿ ಚಾನಲ್ ಶೆಟ್ಟೀಸ್ ಥಿಂಕ್ ಪೀಸ್ ಎಂಚಲ್ಲರ್ ನಿಗುಲ್ಪುರ ಮಾತೆಲ್ಲ ಖುಷಿ ಖುಷಿಯಾದ ಸೌಖ್ಯಲ್ಲರ್ ಬಂದಿರ್ನುವೆ ತೂಲೆ ಇನಿಯಾನು ಜೀಗುಜದ ಕೈಪ್ ಮಲ್ಪರೆ ಪೋಂದುಲ್ಲ ಐತ ರೆಸಿಪಿ ನಿಗುಲೊಟ್ಟು ಶೇರ್ ಮಲ್ಪಗಾಂದಿಯಾನಿ ಎನ್ನಿಯೆ ಒಂಚೂರು ಗಸಿ ಗಸಿ ಟೈಪ್ ಮಲ್ದೆ ಯಾನು ಸುಕ್ಕಲ್ಲ ಮಲ್ದಿಜೆ ನೆಕ್ಸ್ಟ್ ಟೈಮ್ ಸುಕ್ಕ ಮಿನಿ ಮಲ್ಪುಗ ತುಕ ಇಲ್ಲ ಫಸ್ಟ್ ನೆತ್ತ ತೊಟ್ಟುನ್ ಪೂರ ಯಾನ್ ಗೆತ್ತೆ ಬಕ ಐಟು ಮಾಯನದಲ್ಕ ಬರೋಂದಿತ್ತನು ಅವೆನ್ ಯಾನ್ ಐಟೆ ಕ್ಲೀನ್ ಮಲ್ತದ್ದು ಎತ್ತು ಬಿಡಿಯೆ ನನ್ನ ನೆತ್ತ ಅರ್ಧ ಕೈಪು ಮಲ್ಪೆ ಬಕ ಅರ್ಧ ಯಾನ್ ಮೇ ಪೋಡಿ ಮಿನಿ ಮಲ್ಪರೆಗ್ ಅವೇನು ಸೇವ್ ಮಲ್ತು ದೀಪೆ ಅರ್ಧ ತುಂಡುನು ಬಣ್ಣ ಏತ್ಲ ಯಾವಣ ಇತ್ತೆ ಇಲ್ಲಾಡ ನಮಕ್ 2-3 ಜನ ಇತ್ತಾಡ ಒಂದೊಂಜಿ ಅರ್ಧ ಮಲ್ತಾಡ ಏತ್ಲ ಯಾವಣ ಬಕ ಜಾಸ್ತಿ ತಿಂದ್ರಲ್ಲ ಆಪುಜನ್ ಕೈಪ್ ಮುಖ ಸೆಟ್ರು ಸತ್ಯ ಪನೋಡಾಂಡ ಅಲ್ಲೇ ಅರ್ಧ ಗೆತ್ತೆ ಅನ್ನೆತ್ತೆ ಸಿಪ್ಪೆ ಪೂರ ಪಿದೆದ ಚೂಲಿ ಪೂರ ಉಂಡತೆ ಒಂದು ಲಾಯ್ಕಡ್ ಕಟ್ ಮಲ್ಪೋಡು ಬೊಕ್ಕ ಒಂದೊಂಚೂರು ಗುಜ್ಜದಲ್ಕನೇ ಉಂಡು ಬಟ್ ಒಂಚೂರು ಕಿನ್ಯ ವರ್ಷನ್ ಇಂಚನೆ ಒಂಜಿ ಫ್ರೂಟ್ ಲವರ್ ಪುಂಡು ಪೆಜೆಕಾಯಿ ಪಂದು ಮಸ್ತ್ ಜನಕ್ಲೆ ಗೊತ್ತಿಪ್ಪು ಹೆಂಗೆ ಮಸ್ತ್ ಇಷ್ಟ ಬತ್ತಿತ್ತೆ ಓಲ್ಲ ಪೆಜೆಕಾಯಿ ಪೂರ ತೂವರನೇ ಇಜ್ಜಿ ಪರ್ದು ಪೆಜೆಕಾಯಿ ತೂವರೆಗೆ ಇಜ್ಜಿ ಅಂಚದೆಪ್ಪುನಗ ಜೀಗುಜ್ಜೆಲ್ಲ ಈ ಸೀಸನ್ದ ಫಸ್ಟ್ ಉಂದೆ ಪನೊಲಿ ನೆತ್ತ ಪೋಡಿ ಮಲ್ಪೇರು ಕೆಲೇರು ಮಸ್ತ್ ಪೂರ ಸ್ನ್ಯಾಕ್ ಐಟಮ್ ಪೂರ ಮಲ್ಪೇರು ಜಾಸ್ತಿ ಜನ ಕೈಪು ಇಷ್ಟ ಮಲ್ಪೇರು ಅಂಚದ ಯಾನ್ಲ ಟ್ರೈ ಮಲ್ಪುಗ ಬಂದು ಬೊಕತುಲೆ ಜೀಗುಜ್ಜೆದ ಕಲ್ಲರ್ಲ ಚೇಂಜ್ ಅವನ್ ಬತ್ತಂಡು ಒಂಚೂರು ಡಾರ್ಕ್ ಬ್ರೌನ್ ಅವನ್ ಬತ್ತಂಡು ದಾಲೇಜ್ ಒಂದು ನಾರ್ಮಲ್ ಬಿಕಾಸ್ ನಮ್ಮ ಐತ ಚೂಲಿ ಪೂರ ಗೆತ್ತದೆ ಬೊಕ ಕಾಯತೆ ಅಂಚದೆ ಪುನ ಐತ ಕಲರ್ ಚೇಂಜ್ ಆಪು ನಾರ್ಮಲ್ ಐತೆ ಆ್ಯಪಲ್ ಪೂರ ಎಂಚ ನಮ್ಮ ಕಟ್ ಮಲ್ದಿಂಡ ರಪ್ಪ ಕಪ್ಪ ಆಪುಂಡು ಅಂಚೆನೆ ತೋಜುಂಡು ಯಾನ್ಲ ಫಸ್ಟ್ ಟೈಮ್ ತೂಯಿನಿ ಇಂಚ ಯಾನೈತೆ ತುಲೆ ಇಂದೆತ್ತ ಕೊಡೊಂಜಿ ಭಾಗ ಕಟ್ ಮಲ್ತೊಂದುಲ್ಲ ಐತ ಮದ್ದೆಡೊಂಜಿ ಗೂಂಜಿದಲ್ಕ ಇಪ್ಪುಂಡು ಅವೆನ್ ನಮಕ್ ದಕ್ಕರೆಜ್ಜಿ ಅವಲ ನಮ್ಮ ಕೈಪುಗು ಪಾಡೊಲಿ ತೊಂದರೆಜ್ಜಿ ದಯಪಣ್ಣ ಸಮ ಬೇಯ್ಪಾಯಡ ನಸೆ ಆಪುಂಡು ಅವಲ ತಿನ್ನೊಲಿ ಅಂಚದಿಪ್ನಾಗ ತುಲೆ ನೆನಿಯನ್ ಟ್ರ್ಯಾಂಗಲ್ ಶೇಪ್ಡ್ ಕಟ್ ಮಲ್ತೆ ಓವು ಶೇಪ್ಡ್ ಬೋರ್ಡ್ ಆಪುಂಡು ನಿಗ್ಲಿ ಎಂಚ ಇಷ್ಟ ಆಪುಂಡು ಅಂಚ ಕುಟ್ಪೋಲಿ ಬಟ್ ಹೆಂಗ್ ಇಂಚ ಈಸಿಂದ ತೋಜುಂಡು ಬೊಕ್ಕ ಬೇಯ್ನಾಗಲ್ಲ ಐತ ಸೈಜ್ ಕಿನ್ನೆ ಆಪುಂಡು ದಾಲ ತೊಂದರೆಜ್ಜಿ ಸೊ ತುಲೆ ಈ ಶೇಪ್ಡ್ ಯಾನ್ ಕಟ್ ಮಲ್ತೆ ನೆಕ್ಸ್ಟ್ ನೆಟ್ಟೆ ಒಂಚಿ ಕಿನ್ಯ ತೋಪದೆ ತೊಂದೆ ಇಟ್ಟು ಒಂಚೂರು ನೀರು ಆ್ಯಡ್ ಮಲ್ತೊಂದೆ ಏತು ನಮ್ಮನ ಜೀಗುಜ್ಜೆದ ಕ್ವಾಂಟಿಟಿ ಉಂಡ ಅವು ಮುರ್ಕುನ ಮುಟ ನೀರು ಗೆತ್ತೊಂದು ಒಂದೇನು ಒಂಚೂರು ನಾನು ಒಂತೆ ಪೊರ್ತು ಬೇಯ್ಪಾಗ ನಮ್ಮ ಒಂಚೂರು ಉಪ್ಪುಲೆ ಆ್ಯಡ್ ಮಲ್ತೆ ಯಾನ ಟೇಸ್ಟ್ ಬರಡ್ ಬಂದು ಜೀಗುಜ್ಜೆ ಬೇಯ್ನೆ ಮುಟ್ಟ ನೆಟ್ಟೆ ಕೊಡೊಂಜಿ ಸೈಡ್ ಯಾನ್ ನಮಕ್ ಐಕ್ ಬೋಡಾಪಿನ ಅರೇಪುಗ್ ಮಸಾಲ ರೆಡಿ ಮಲ್ತೊಂದುಲ್ಲೆ ಯಾನ್ ಒಂಚಿ ಬನಲೆಗೆ ತೊಂದೆ ಇಟ್ಟು ಒಂಚೂರು ಎಣ್ಣೆ ಆ್ಯಡ್ ಮಲ್ತದು ಜೀರಿಗೆ ಬೊಕ್ಕ ಸಂಬರನ್ನು ಲೈಕ್ ರೋಸ್ಟ್ ಮಲ್ಪೋಡು ಪರಿಮಳ ಬತ್ತಿನ ಮುಟ್ಟ ಒಂತೆ ಬೇವ್ರೆದಿರಲ್ಲ ನೆಕ್ಕೆ ಪಾಡಿಯೆ ಮಸಾಲ ರೆಡಿ ಆನಾಗ ಒಂಚಿ ಲಾಯ್ಕ್ ಪರಿಮಳ ಬರ್ಪುಂಡಾಯ್ತ ರೋಸ್ಟ್ ಆಯ್ನ ಅದನ್ನೆಟ್ಟ ಒಂದಿನ ಇಂಚೆನಿ ಎಣ್ಣೆಡೆ ಅನ್ ಕಾಯ ಒಂದಿಪ್ಪೆ ಏತ್ ಖಾರ ಬೋಡು ಆತಿ ಅನ್ನು ನುಂಗೆಲ್ ಮುಂಚಿಲ ನೆಕ್ಕೆ ಅನ್ ಪಾಡಿಯೆ ಬೊಕ್ಕ ನಾಳಿ ಎಸಳು ಬೆಳ್ಳುಳ್ಳಿನ ಯಾನ್ ನೆಕ್ ಪಾಡ್ದು ಲಾಯ್ಕಡು ತಲೆ ಇಂಚೆನೆ ಮಿಕ್ಸ್ ಮಲ್ತನಲ್ಲೆ ನೆಟ್ಟೆತ್ತು ಓಲಿ ನಿಗುಲು ಜೀಗುಜ್ಜೆ ಪುರ ಬೇಯ್ತದ ಲಾಯ್ಕ್ ನಸೆ ಆತಂಡು ಐಕ್ ನನ್ನ ಯಾನ್ ಅರೆಪುನ್ಲ ಯಾನ್ ಕಡೆಪೆ ಐಕ್ ಬೋರ್ಡ್ ಏತ್ ಬೋರ್ಡ್ ಆತ ತಾರೇನ್ ಯಾನ್ ಪಿರೆದಿದೆ ತೊಂದೆ ಬೊಕ್ಕ ನಮ್ಮ ರೋಸ್ಟ್ ಮಲ್ದಿನ ಮಸಾಲನ್ಲ ಐಕೆ ಆ್ಯಡ್ ಮಲ್ತೊಂದುಲ್ಲೆ ಅವು ಅತ್ತಂದೆ ಯಾನ್ ಒಂಚೂರು ಮಂಜಲ್ದ ಪೊಡಿ ಇಲ್ಲ ಬಿರ್ಕೊಂದುಲ್ಲೆ ರುಚಿಗ್ ಏತ್ ಬೋರ್ಡ್ ಆತು ಉಪ್ಪು ಬೊಕ್ಕ ಟೇಸ್ಟ್ ಪೂರ ಬ್ಯಾಲೆನ್ಸ್ ಆವಡು ಐಕೋಸ್ಕರ ಒಂಚೂರು ಬೆಲ್ಲ ಬೊಕ್ಕ ಪುಳಿಗೆ ತೊಂದೆ ಪೂರ ಮಸಾಲಾನ ಸಣ್ಣ ಕಡೆಯೋಡು ಇತ್ತೆ ನೆಟೆ ಯಾನ್ ಬೇಯ್ದಿನ ಜೀಗುಜ್ಜೆನ ಒಂಜಿ ಸೇಮ್ ಬನಾಲೆಗೆ ಯಾನ್ ಆ್ಯಡ್ ಮಲ್ತೊಂದು ಲೈಟ್ ಯಾನ್ ಮಸಾಲ ಪೊತ್ತದೈತೆ ಅವೇ ಬನಾಲೆ ಮತ್ತೆ ನೀರು ಪೂರ ಆ್ಯಡ್ ಮಲ್ಪರಿಜ್ಜಿ ಖಾಲಿ ಜೀಗುಜ್ಜೆನ್ ನಮ್ಮ ನೀರು ಹಿಡ್ದು ಗೆತ್ತದು ನೆಟ್ಟು ಪಾಡೋಡು ಬನಾಲೆಗ್ ಬೊಕ್ಕ ಅರೆಪುನ್ಲೆ ಯಾನ್ ಪಾಡ್ದು ಬಿಡಿ ಏತ್ ಬೋರ್ಡ್ ಆತು ಏತ್ ನಿಗ್ಲೆ ತೆಲುಪು ಅತ್ ದಪ್ಪ ಬೋಡ ಅರೆಪು ಅಂಚ ತೂದು ನಿಗುಲು ನೀರನ್ನ ಆ್ಯಡ್ ಮಲ್ಪೊಲಿ ಜೀಗುಜ್ಜೆ ಮಸಾಲ ಪೂರ ಒಯ್ತನಾಡು ಐಕ್ಯಾನ್ ಮುಚ್ಚಳ ಬಂದ್ ಮಲ್ತದು ಇದು ಒಂತೆ ಪೊರ್ತು ಮುಟ್ಟ ಅವೇನು ಬೇಯರ ಬಿಡ್ಪೆ 5 ನಿಮಿಷ ಆಯ್ನ ಬೊಕ್ಕ ತೂನಗ ತುಲ್ಲೆ ಪೂರ ನೀರು ಆಜಿದಿತ್ತಂಡು ಒಂಚೂರು ಸುಕ್ಕದಲ್ಲಿ ಕಾದಿತ್ತಂಡು ಬಟ್ ಅರೆಪುದ ಇಂಚ ಅರೆಪು ಮಲ್ತಿನ ಸುಕ್ಕ ಎಡ್ಡೆ ಆಪುಜ ಐಕ್ಯಾನ್ ಒಂಚೂರು ಕೂಡ ನೀರನ್ನ ಆ್ಯಡ್ ಮಲ್ತೊಂದೆ ನಿಗ್ಲೆ ಇಂಚ ಬೋಡಂಡಲ್ಲಿ ಇಂಚ ತಿನ್ನೋಲಿ ಚಪಾತಿ ದೋಸೆ ದೊಟ್ಟು ಲಾಯ್ಕ್ ಹಾಪುಂಡು ಬಟ್ ಉಪ್ಪು ದೊಟ್ಟು ತಿನ್ರೆ ತಿಂತು ಯಾನ್ ಐಕ್ ಒಂಚೂರು ನೀರು ಕೂಡ ಆ್ಯಡ್ ಮಲ್ತೊಂಡೆ ಜೀಗುಜ್ಜೆನ್ ಬೇಯ್ಪದಿನ ನೀರನ್ನೇ ಯಾನ್ ಪಾಡೊಂಡೆ ನೀರು ಆ್ಯಡ್ ಮಲ್ಪನಾಗ ಉಂಡತೆ ಒಂಚೂರು ಉಪ್ಪುದ ಟೇಸ್ಟ್ ಈಚನ ಖಾರದ ಟೇಸ್ಟ್ ಎದುರು ಪಿರಾಪುಂಡು ಅಂಚ ನಿಗುಲು ಟೇಸ್ಟ್ ಮಲ್ತದು ಏತ್ ಬೋಡ ಆತ ಪಾಡೊನ್ಲೆ ಲಾಸ್ಟ್ಗೆ ಯಾನ್ ಬೆಳ್ಳುಳ್ಳಿ ಬೊಕ್ಕ ಸಾಸಿವಿದ ಒಗ್ಗರಣೆ ಕೊರಿಯ ನಮ್ಮನ ಕೈಪುಗ್ ತುಲಿ ಇನ್ನಿತ ರೆಸಿಪಿ ಮಸ್ತ್ ಈಸಿ ಬೊಕ್ಕ ಸಿಂಪಲ್ ಆಯ್ನಂಚಿನ ರುಚಿ ರುಚಿ ಆದಿಪ್ಪುಂಡು ನಿಗ್ಲೆ ಇಷ್ಟ ಆನಂದ್ ಎನ್ನುವೆ ಸೊ ಇಷ್ಟ ಆನಂಡ ಪ್ಲೀಸ್ ಎಂಕೊಂಚಿ ಲೈಕ್ ಕೊರ್ಲೆ ಎನ್ನ ವೀಡಿಯೋಗು ಬೊಕ್ಕ ನನ್ನಲ್ಲ ವೀಡಿಯೋಸ್ ಬರೋಂದಿಪ್ಪುಂಡು ಸಬ್ಸ್ಕ್ರೈಬ್ ಮಲ್ಪಲೆ ತಿಕ್ಕುವೆ ಬೇಗನೆ ಬಾಯ್.